ಎಸ್ ಪೂರೈಗ್ಲ ನಮಸ್ಕಾರ ಐತೆ ಎನ್ನೊಟ್ಟಿಗೆ ಪದ ಬೀಚ್ ವಿಖ್ಯಾತ್ ಸೊ ಬೇರೆ ಏಪಲ ಕನ್ನಡ ಪಾತಿರ್ ಸೊ ನೆರಡಂಜಿ ತುಳುಟು ಪಾತಿರ್ಗ ಹಲೋ ಫ್ಯಾನ್ ಶೇರ್ ಮಾಡಿ ಲೈಕ್ ಮಾಡಿ ಕೆಂಪು ಬಟನ್ ಅನ್ನು ಒತ್ತಿ ಕೆಳಗಿನ ಗಂಟೆಯನ್ನ ಬಾರಿ ಅಣ್ಣ ತುಯ್ಯಾರ ಕುಡ್ಲ ನಮ್ದೂರು ಸೊ ಏನ್ ಚಾಂಡ್ ಕುಡ್ಲ ನಮ್ದೂರು ಅವೇನು ಇತ್ತೆ ಕೆಲವು ಮೀಡಿಯೇಟ್ ಪನ್ಲೆಕ್ಕನೆ ಕುಡ್ಲ ಬಂಡ ನಮ್ಮ ಊರೇ ಸೊ ಆ ಕುಡ್ಲ ನಮ್ಮೂರು ಪನ್ಪೆ ನಮ್ಮ ಏಪಲ ತುಳು ಭಾಷೆ ತಗೊಂಡ್ ಇದಕ್ಕೆ ಕುಡ್ಲಕ್ ಬತ್ತಾನಗ ನಮ್ ಬದುಕಿನ ರೀತಿ ಏನ್ ಮಾತ್ರ ನಮ್ಮ ತಗೊಂಡಿದ್ದ ಇನಿ ಕುಡ್ಲ ನಮ್ದೂರು ಪನ್ಪಿನ ಇನಿ ಕನ್ನಡ ನಮ್ಮ ತೂಪಿನಲ್ಲ ಮಾತ ಕನ್ನಡದ ಜನಕ್ಲೆಗೆ ಈ ನಮ್ಮ ಕುಡ್ಲಕ್ ಬಂಡ ದಾದ ಕುಡ್ಲದ ಜನಜೀವನ ದಾದ ಕುಡ್ಲದ ಜೋಕ್ಲ ಎಂಚೆಪ್ಪೇರು ಒಂಚೂರು ಮಲ್ಲಾದ ಬುಕ್ಕಾಕ್ಲ ಎಂಚೆಪ್ಪೇರು ನಮ್ಮ ಫುಡ್ ದಾದ ಇದನ್ನ ಮಾತೆಲ್ಲ ಪೂರ್ತಿ ಕನ್ನಡ ತೂಪನಂಚಿನ ಪ್ರತಿಯೊಬ್ಬರಿಗೂ ತೋಜವನ ಜನ ಪ್ರಯತ್ನ ಮಂದಿ ಕೊಡ್ತಾರೆ ಸೊ ಮೂವಿ ತೂನ ಪೋಲಂಡ ಬೋರ್ ಉಂದಾಂಡೆ ಸೊ ಒಂಚೂರು ದಾದನ ಲ್ಯಾಗ್ ಅಂಡ್ ಅಂಚಪುರ ದಾಲ ಫೀಲ್ ಅಂಡೆ ಇದು ದಾದ ಗೊತ್ತೇನೆ ಒಂಜಿ ಮೂವಿಂಗ್ ಬಂದ್ ನಮ್ಮ ಬತ್ತಾನಗ ನಮ್ಮ ದಾಲ ಎಕ್ಸ್ಪೆಕ್ಟೇಷನ್ ದಿ ಒಂದು ಬರ್ರ ಬನ್ನಿ ಮೂವಿ ಲೆಕ್ಕ ತೋಡಿತ ಮಾತ ಮೂವಿಲ ಹಿಟ್ ಹಾಪನ್ ಪಂಡ್ರಲ್ಲ ಆಪುಜಿ ಮಾತ ಮೂವಿಲ ಸೋಪುನ ಪಂಡ್ರ ಆಪುಜಿ ಇದು ಒಂಜಿ ಮೂವಿ ಮನ್ಪನ ಬಂದಾಗ ಆ ಒಂಜಿ ಡೈರೆಕ್ಟರ್ ಆದಿಪ್ಪಡು ಒಂಜಿ ಆಕ್ಟರ್ ಆದಿಪ್ಪಡು ಒಂಜಿ ಪ್ರೊಡ್ಯೂಸರ್ ಆದಿಪ್ಪಡು ಅಟ್లా ಒಂಜಿ ಡ್ರೀಮ್ ಆದಿಪ್ಪು ನಾವು ಸೊ ಆ ಡ್ರೀಮ್ ಫುಲ್ಫಿಲ್ ಮಲ್ಪೇರ ಬಡತಾಗ ಒಂಜಿ ಪ್ರಯತ್ನ ಮಂತಿಪ್ಪೇರು ಮತ್ತು ಜನ ಪ್ರಯತ್ನನೇ ಮಂತಿಪ್ಪುಜೇರು ಆಂಡ ಮಗ್ಲು ಪ್ರಯತ್ನ ಮಂತಿಪ್ಪೇರು ಆ ಪ್ರಯತ್ನ ಮಂತದು ಅವೇನ ಥಿಯೇಟರ್ ಪದ ಬತ್ತದು ಇದ್ ಜನ ಆಡಿಯನ್ಸ್ ತೂನಗ ಅವು ಲ್ಯಾಗ್ ಆಂಡ ಐಟ್ ಪ್ರಾಬ್ಲಮ್ ಉಂಡ ಅವೇನ್ ನಾಡೊಂದು ಬಂಡ ಜಗತ್ತಿನ ನಮ್ಮ ಅದಾದ ನ್ಯೂನ್ಯತೆ ಉಂಡ ಅವೇನ್ ನಾಡೊಂದು ಪಾಪ ಇಜ್ಜಿ ಒಂಜಿ ಮೂವಿ ಮಲ್ತೇರು ಪಾಪ ಎಡ್ಡ ಪ್ರಯತ್ನ ಮಲ್ತೇರು ನಮ್ಮ ಸಪೋರ್ಟ್ ಮಲ್ಪೋಡು ಪಂದೇ ತೂವೋಡು ಎಂಚೆಂಚ ಟೈಮ್ ವೇಸ್ಟ್ ಮಲ್ಪ ನಮ್ಮ ಮತ್ತೊಂದು ಮೂವಿ ತೂವಿನ ಕೂಡಲೇ ಅಗ್ಲೆಗ್ಲ ಸಪೋರ್ಟ್ ಹಾಕೋದು ಏತೋ ಕಲಾವಿದರಿಗೆ ಒಂಜಿ ಜೀವನ ಹಾಕೋದು ಸೊ ತೂಲೆ ಒಂಜಿ ಎಡ್ಡೆ ಪೊರ್ಲುದ ಪಾತಿರ ದಾದ ಪಂಡ ಕೆಲವೇ ರೀತಿ ನಮ್ಮ ಒಂಜಿ ಮೂವಿಗೆ ಬನಪ ಅವು ಎಂಚೊಂಡೆ ಪಂಡ ಕೇಂದ್ರ ಪೂರ ಬರ್ತಾರೆ ಸೊ ಅವ್ರು ಕೇಂದ್ರ ಬರ ಬಲ್ಲ ದಾಪಂಡ ಪೂರಲ್ ಒಂಜಿ ಪ್ರಯತ್ನ ಬರ್ತಾರೆ ಒಂಜಿ ಮೂವಿ ಅವಡೊಂದು ಆಯತಾಯ್ತು ಪರಿಶ್ರಮ ಒಪ್ಪುನು ಸೊ ಐಕೋಸ್ಕರ ನೀರು ಪಂಡ ಪಾತಿರ ಒಂಜಿ ಕ್ರಿಯೇಟ್ ಪನ್ನೋಡು ಸೊ ಬೊಕ್ಕುಂಟ ಪಂಡ ಆಯ್ತ ಕುಡ್ಲ ನಮ್ದೂರು ಸೊ ಕುಡ್ಲದನ್ನೇ ಕಡೆ ಬಂದಾರೆ ಒಂಜಿ ಆಡಿಯನ್ಸ್ ಕನ್ನಡ ಆಡಿಯನ್ಸ್ ಇತ್ತು ತೂವೊಂದು ಪೇರು ಸೊ ಇನ್ನ ಯೂಟ್ಯೂಬ್ ಚಾನಲ್ ಏಪಲ್ ಕನ್ನಡ ಒಂದು ಸೊ ಕನ್ನಡದಾಗ್ಲಿ ಒಂಜಿ ಕನ್ನಡ ಪಂಪಿನ ಓಕೆ ಅದೇ ಮಂಗಳೂರು ನಮ್ದೂರು ಸಾರಿ ಕುಡ್ಲ ನಮ್ದೂರು ಅಂತ ಸೊ ಮಂಗಳೂರು ಅಂತ ಅಥವಾ ಕುಡ್ಲ ಅಂತ ಹೇಳುವಂತವರಿಗೆ ಸುಮಾರು 16 ಹೆಸರುಗಳಂದ್ರೆ ಬೇರೆ ಬೇರೆ ವಿಚಾರದಲ್ಲಿ ಕರೀತಾರಂತೆ ಸೊ ಕುಡ್ಲ ಅಂದ್ರೆ ಏನು ಕುಡ್ಲವನ್ನ ಯಾಕೆ ಪ್ರೀತಿ ಮಾಡಬೇಕು ಅಥವಾ ಮಂಗಳೂರಿನಲ್ಲಿ ಏನಿದೆ ಅಂತ ಸ್ಪೆಷಲ್ ಮತ್ತೆ ಇಲ್ಲಿ ಒಂದು ಸಣ್ಣ ವಯಸ್ಸಿನಿಂದ ಹೇಗೆ ಮಕ್ಕಳಿಂದ ಆಗಿರ್ಬೋದು ದೊಡ್ಡವರು ಬೆಳೆದು ಬರ್ತಾರೆ ಇದೆಲ್ಲವನ್ನ ಕೂಡ ಈ ಒಂದು ಸಿನಿಮಾದಲ್ಲಿ ತೋರಿಸುವಂತ ಪ್ರಯತ್ನವನ್ನ ಮಾಡಿದ್ದಾರೆ ಮೂವಿ ತರ ನೋಡಿದ್ರೆ ನಾವು ಕೊಟ್ಟ ಆಶೀರ್ವಾದದಿಂದ ಮತ್ತೊಂದು ಮೂವಿ ಅವರು ಖಂಡಿತವಾಗ್ಲೂ ಮಾಡ್ತಾರೆ ಸೊ ಒಳ್ಳೇದಿದೆ ಎಲ್ಲರೂ ಕೂಡ ನೋಡಿ ಸಪೋರ್ಟ್ ಮಾಡಿ ಅಂಚೆ ನಮ್ಮ ವಿನೋದ್ ನೀರ್ಮಾರ್ಗ ಬಂದು ಇನ್ಸ್ಟಾಗ್ರಾಮ್ ಪೇಜ್ ಎಲ್ಲ ಸ್ಟಾರ್ಟ್ ಮಾಡ್ತಾರೆ ಆಕ್ಚುಲಿ ಯಾರು ಆರ್ಟಿಸ್ಟ್ ಸೊ ಯೂಟ್ಯೂಬ್ ಒಂಜಾತ ಆರ್ನ ನೇಮ್ ಎಡೆಡೆ ಕಂಟೆಂಟ್ ಕೊರಡು ಆರ್ಟಿಸ್ಟ್ ನಗಳಿಗೆ ಸಪೋರ್ಟ್ ಮಲ್ಪಡ ಪನ್ಪಡಂಚಿನ ಮಲ್ಲ ಆಸಡಿ ಒಂಜಿ ಪಜ್ಜನ್ ದೀತೆರಾರು ತೂಪಿನಂಚಿನ ಮಾತಿರ್ಲ ತುಳುನಾಡದ ಮಾತ ಬಂದಿಲ್ಲ ವಿನೋದ್ ನೀರ್ಮಾರ್ಗ ಯೂಟ್ಯೂಬ್ ಚಾನಲ್ ಆದಿಪ್ಪಡು ಜನ ಇನ್ಸ್ಟಾಗ್ರಾಮ್ ಪೇಜ್ ಆದಿಪ್ಪಡು ಇದಕ್ಕೆ ಮಾತ್ರ ಸಪೋರ್ಟ್ ಮಲ್ಪಲೆ ಆರ್ ಕೊರ್ಪಿನಂಚಿನ ಕಂಟೆಂಟ್ ಪ್ರೀತಿಡ್ ರಿಸೀವ್ ಮಲ್ಪಲೆ ಒಂದ್ ಜವನೆ ಎಡ್ಡೆ ರೀತಿ ಮಿತ್ತ ಬರಡ ಬಂದೆ ಯಾಲ ನಿಕ್ಲ ಮಾತಾಡಲ್ಲ ವಿನಂತಿ ಮಾಡ್ತಂದ್ರೆ ಈ ರೇಗ್ಲ ಸೈಡ್ ಇರ್ತಾ ಆಲ್ ದಿ ವೆರಿ ಬೆಸ್ಟ್ ಎಡ್ಡೆ ವರ್ಡ್ ಬ್ರದರ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೊ ಎಡ್ಡೆ ಆದ್ರೆ ಕೊರಿಯರ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ಬ್ರದರ್ ಥ್ಯಾಂಕ್ ಯು ಎಸ್ Check the mic and make sure it sound right, boys.